ಅರ್ಧ ತುಂಡು ಆಯ್ಚಿ ಕುಡೊಂಜಿ ಒಂಜಿ ಇಡೀ ಫುಲ್ಲು ಅವು ನೀರು ಪಾಟ್ರೆಚ್ಚಿ ನೆಟ್ಟೆ ಏನ ಗಮ್ಮತ್ತು ತೊಂದೆ ಪೇಸ್ಟ್ ಒಂದು ಏನೈತೆ ಪಂಡ ಮಜ್ಜಿ ಪುರ ನಮ್ಮನ ಮಜ್ಜಿ ಪೇಸ್ಟ್ ರೆಡಿ. ನಮಸ್ತೆ ಗೈ ಸುಡಲ್ ಇಂಜಿನ ಸೊಲ್ಮೆಲೋ ಐನಿತ ವಿಷಯದ ಬಂಡ ನಿಕ್ಲೆಗ್ ಉಪಯೋಗ ಆಪುನೆ ಟಿಪ್ಸ್ ಪತ್ತೊಂದು ಬೈದ ಗೈ ನಿಕ್ಲ ವೀಡಿಯೋ ತೂದು ಫುಲ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಿ ಸಪೋರ್ಟ್ ಕೊರ್ನಾಂಜಿ ಮಸ್ತ್ ಖುಷಿ ಆಪ್ನೆಗ್ಲೆಗ್ ಒಡೆ ಎಡೆಡ್ಡೆ ಕಂಟೆಂಟ್ ಮಾಡಲ್ಲ ಮಸ್ತ್ ಈಸಿ ಆಪ್ನೆ ಬಂಡ ವೀಡಿಯೋ ತೂಪಿರೆಗ್ಲೆ ಸಪೋರ್ಟ್ ಮಲ್ಪಿ ಪಂಡದು ಇನ್ನೊಂಜಿ ಮೈನ್ ಟಾಪಿಕ್ ಬರ್ಕ ನಮ್ಮ ದಾದ ಅಂದು ಮಾತಿರೆಗ್ಲ ಮಾಮೂಲಿ ಅದಕ್ಕೆ ಕೂಲಿ ಬೇನೆ ಬಾಯಿ ಸ್ಮೆಲ್ ಬರ್ಪುನು ಒಂಜಿ ಇಪ್ಪುಡೆ ತೇಪಂಡ ಐಕ್ ದಾದ ಮಲ್ಪುಡು ಬಾಯಿ ಸ್ಮೆಲ್ ಬರನ್ಲಕ ಕೂಲಿ ಪುರಿ ತಿನ್ನನ್ಲಕ ನನ್ ಕಜೆ ಬತ್ತುಡು ಕೂಲಿ ಐಕ್ ಕೂಲಿ ಪುರ ಮಡಿ ಅದಿಪ್ಪುಡು ತೂನಗಲ ಸ್ಮೆಲ್ ಕೊರ್ನಗಲ್ ಒಂಜಿ ಮಲ್ಲಿಗೆದ ಮುಗ್ಗು ಏನ್ ಚೆಪ್ಪುಂಡು ಅಂಚಿನ ಮಡಿ ಮಡಿ ಬೋಡುಂದು ಕೂಲು ಪ್ರತಿಯೊರೆ ಗ್ಲಾಸ್ ಇಪ್ಪುಡು ಇತ್ತ ಪೇಸ್ಟುಡು ಕೂಲಿಗೆಲ್ಲ ಮಡಿ ಅಪ್ಪನಿಗೆಲ್ಲ ಕೂಲಿ ಮಡಿ ಅಪ್ಪುಜಿ ಏತು ದೆಕ್ಕುಂಡಲ್ಲ ಕೂಲಿ ಬೊಲ್ದೆ ಇಪ್ಪುಜಿ ಮಜೆ ಕಜೆಗೆ ಬತ್ತಿಪ್ಪುಡು ಕಜೆ ಬತ್ತಿಪ್ಪುಡು ಆತು ಕ್ಲೀನ್ ತೋಜಲ್ಲ ತೋಜಿ ಅಂಚ ರೀತೆ ಮಾಮೂಲಿ ರೀತೆ ಕೂಲಿ ಸೈಡ್ ತಿಕ್ಕೊಂಡ ಕೂಲಿ ಸೆಟ್ಟೆ ಬರ್ಪುನು ಕೂಲಿ ಬೇನೆ ಹಾಕುನು ಕೂಲಿ ಬೇನುಂಡು ತರೆ ಬೇನೆ ಹಾಕುನು ಪ್ರತಿಯೊಂಜಿ ತಿನ್ನ ಸ್ಟಾರ್ಟ್ ಆಗ ಕೂಲಿ ಬೇನೆಡು ಈ ಕೂಲಿ ತಿಂದ ಬೊಕ್ಕಲ್ಲ ಚೂರಿ ಏನಾದ್ರು ತಿಂದು ಬಿಟ್ಟಿದ್ದು ತಿಕ್ಕೊಂಡು ಬಿಟ್ಟು ಕೂಲಿ ಬೇನೆ ಸ್ಟಾರ್ಟ್ ಆಗ ತರೆ ಬೇನೆ ಕೂಡ ದುಂಬುದ ಕಾಲೋಡು ಎಂಚ ಕೂಲಿ ದೆಕ್ಕೊಂದಿತ್ತೇರು ಕಂಡ ಮಜ್ಜಿಡು ಕುಪ್ಪುದಪ್ಪುಡು ಬಿಜದಪ್ಪುಡು ದೆಕ್ಕೊಂದಿತ್ತೇರು ಅಂಚಿನಿ ಯಾನ್ ಸುಲಭವಾದ ಇನಿ ಮಜ್ಜಿ ಮಾತೆಲ್ಲ ಇಲ್ಲಾಡಿ ಇಪ್ಪುಡು ಎಣ್ಣಿ ಬೇನು ಊರುಡ್ಡ ಮಾತೆಲ್ಲ ದಿಕ್ಕೆಲ್ಲ ಇಪ್ಪುಡೆ ಮಾತೆಲ್ಲ ಇಲ್ಲಾಡ್ಡ ಮಜ್ಜಿಡು ಪೇಸ್ಟ್ ಎಂಚ ರೆಡಿ ಮಲ್ಪನೆ ಇಲ್ಲಾಡ ಸಿಂಪಲ್ ಆದ ಪಂದು ಗೊಪ್ಪ ಗೈಸ್ ನಿಕ್ಲೋರ ಕೂಲಿ ದೆಕ್ಕನ ಪೇಸ್ಟ್ ಮಲ್ತದು ರೆಡಿ ಮಲ್ಪಲೆ ಕೂಲಿಲ ಮಡಿ ಹಾಕೊಂಡು ಈ ಕೂಲಿ ಬೇನೆ ಬೊಕ್ಕ ಈ ಕೂಲಿ ಕಜೆ ಬತ್ತನು ಬಾಯ ಸ್ಮೆಲ್ ಬರ್ತನು ದಾಲ ಬರ್ಪುಜಿ ದಾಲ ಎಫೆಕ್ಟ್ ದಾಲ ಇಜ್ಜಿ ದುಂಬದ ಕಾಲು ಎಂಚ ಪೇಸ್ಟ್ ರೆಡಿ ಮಲ್ಪದು ಇತ್ತೇವ್ರ ನಾನಾ ರೀತಿ ಪೇಸ್ಟ್ಲ ದುಂಬು ಪುರ ಅಂಚತ್ತು ಮಜ್ಜಿಡ್ ಬುರುಕುಲ್ ದೆಕ್ಕೊಂದಿತ್ತೇರು ಅಂಚ ಗೈಸ್ ಬಣ್ಣ ಈ ವಿಡಿಯೋ ಇಷ್ಟ ನಿಕ್ಲೆಗ್ ಲೈಕ್ ಕೊರ್ಪು ನಂಜಿ ಮರಪುಜಿ ನಿಕ್ ಲೈಕ್ ಕೊರೊಂದಿಪ್ಲೆ ಅಂಚನೆ ಎಡ್ಡೆ ಕಂಟೆಂಟ್ ಅಂಚನೆ ಎಡ್ಡೆ ವಿಷಯ ನಿಕ್ಲೆಗ್ ಶೇರ್ ಮಲ್ತೊಂದಿಪ್ಲೆ ಬಲೆ ಗೈಸ್ ಎಂಚ ಮಲ್ಪಿ ತೂನ್ ಬರ್ಕ ಮಜ್ಜಿದ ಪೇಸ್ಟ್ ರೆಡಿ ಮಲ್ಪರೆ ದಾದ ಪುರ ತಂದ ಪಂಡ ಮಜ್ಜಿ ಲಾಯ್ಕ್ ಗುದ್ದುದು ನೈಸ್ ಇಪ್ಪೊಡು ತುಲೆ ಚೂರ್ಲೆ ತರಿ ಇಪ್ಪರಲ್ಲ ಇಂದು ನೈಸ್ ಅಂತಂದು ಒಯ್ದೆ ಐಕ್ ದಾದ ಪಂಡು ಪಂಡ ಒಂತೆ ಉಪ್ಪು ಅರ್ಧ ಚಮಚ ಆಯ್ತು ಉಪ್ಪು ಆಡೋದಿಲ್ಲ ಉಪ್ಪು ಅರ್ಜಿ ಮಿಕ್ಸ್ ಮಾಡ್ತಾವೆ ಐದು ಒಕ್ಕ ಮಂಜಲ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಅದೆಲ್ಲ ಪ್ರಾಬ್ಲಮ್ ದಾಲ ಇಜ್ಜಿ ಒಂತೆ ಮಂಜಲ್ ಪಾಡಿಯೆ ಒಂಜಿ ಅರ್ಧ ಸ್ಪೂನ್ ಆಯ್ತು ಎಷ್ಟೋಕ್ ಮಂತ್ ಮಿಕ್ಸ್ ಮಾಡ್ತೊಳ್ನೆ ತೊಳಿ ಒಂದು ಏರೆಗ್ಲ ದೆಕ್ಕೊಳ್ಳಿ ಕಿನ್ನೆ ಜೋಕ್ಲೆಗತ್ತು ಮಲ್ಲಕ್ಲೆಗೆ ಏರೆಗ್ಲ ದೆಕ್ಕೊಲ್ದಲ್ಲ ಎಫೆಕ್ಟ್ ದಾಲ ಇಜ್ಜಿ ದುಂಬು ಪುರತ್ತುಲೆ ಅಂಬಿ ಪೂಜಿನಾಗ ಮಜ್ಜಿ ಗುದ್ದುದು ಅಂಬಿ ಪೂಜೆ ನಿತ್ತೇರು ಒಟ್ಟು ಮಂತದ ಅಪ್ಪನ ಇಲ್ಲೊಂಜಿ ಮಡೀ ತೋಜದುಂಡು ಇತ್ತು ಪುರ ಅಂಬಿದ ವರೆಸನ ಇಲ್ಲು ತೂವರ ತಿಕ್ಕರ ಬಾರಿ ಅಪೂರ್ಪ ತೆಪ್ಪುರ ಟೈಲ್ಸ್ ಇಂಚ ಸಿಮೆಂಟ್ ದ ಬರೀ ಇಪ್ಪನತ್ತೆ ಗೈಸ್ ಅಂಚ ಅರ್ಧೊಂಡು ಲಿಂಬೆ ಬುಳಿದೆ ತಂದಿಂತೆ ಆಯ್ತಾ ರೆಸಪಾಡು ಆಯ್ತಾ ಜ್ಯೂಸ್ ಪಾಡಗ ಇಂಚ ಮಂತೊಂಜಿ ಬಾಟ್ಲಿ ಪಾಡ್ಲ ದೀವಳಿ ಮಿಕ್ಸ್ ಮಂತೊಂದು ಲಾಯ್ಕ್ ಮಂತ್ ಅರ್ಧ ತುಂಡು ಆಯ್ಚಿ ಕುಡೊಂಜಿ ಒಂಜಿ ಇಡೀ ಫುಲ್ಲು ಅವು ನೀರು ಪಾಟ್ರೆಚ್ಚಿ ನೆಟ್ಟೆ ಏನ ಗಮ್ಮತ್ತು ತೊಂದೆ ಪೇಸ್ಟ್ ಒಂದು ಏನೈತೆ ಪಂಡ ಮಜ್ಜಿ ಪುರ ಶೋಕೂರ ಮಿಕ್ಸ್ ಮಾಡ್ತಾನೆ
ರೀತಿ ನಮ್ಮನ ಮಜ್ಜಿ ಪೇಸ್ಟ್ ರೆಡಿ. ಮಜ್ಜಿಡಿ ಏತು ಪ್ರೇಜನ್ ಉಂಡು ಗೈಸ್ಲೆ ಪಾತ್ರ ದೆಕ್ಕರೆ ಹಾಪುಂಡು ಕೂಲಿ ದೆಕ್ಕರೆ ಹಾಪುಂಡು ಅಂಬೆ ಪೂಜಿನಾಗ ಐಕ್ಲ ಮಿಕ್ಸ್ ಮಲ್ತು ಪಾಡುವೇರು. ಎನ್ನ ಮಗನ ಬಾಸಡಿ ನನ್ನ ಅಪ್ಪನ ಒಂದಿಲ್ಲ ಯಾನು ವೀಡಿಯೋ ಮಲ್ತು ಪಾತಿರೊಂದಿಲ್ಲ ತಂಚ ಎನ್ನ ಬಾಸಿರ್ಲಿ ನನ್ನ ಅಪ್ಪನು ತಿಳಿ ಇಂಚ ಪಕ್ಕಲಿ ತಿಳಿ ನಮ್ಮನ ಮಜ್ಜಿ ಪೇಸ್ಟ್ ರೆಡಿ ಆನ್ ಗೈಸ್. ಕೈ ತಲ್ತ ಚಪ್ಪಪ್ಪ ಎಂಚ ಬತ್ತಂತಲಿ ಯಾಕಡೆ ದೂರ ಎತ್ತನ ಮೊಬೈಲ್ ಇರ್ತೈತೆ ಕೈ ತಲ್ತ ಚಪ್ಪತ್ತಲಿ ಎಂಚ ಬೈದು ಮಂಡು ಭಾರಿ ಒಂಜಿ ಸೂಪರ್ ಆತನ ಮಜ್ಜಿದ ಪೇಸ್ಟ್ ಒಂಚ ಮಲ್ತು ರೆಡಿ ಮಲ್ತದ ಒಂಜಿ ಬಾಟ್ಲಿ ಮಿನ್ ಪಾರ್ದಿಂಡ ನಾ ಬೊಡಿತ್ಲಕ್ಕನೆ ಕುಳಿ ದೆಕ್ಕರ ಎಂಚ ಕುಳಿ ದೆಕ್ಕುಂತುಕ ಗೈಸ್ ಪಾಡ್ದು ಬತ್ತಾಯಿದೆ ಗೈಸ್ ತುಲಿ ಇಂಚ ರೆಡಿ ಮಲ್ತೆ ಬೆರೆಸು ಪಾಡ್ದೆ ತುಲಿ ಚೂರ್ಲಿ ಇಟ್ಲ ಬುರ್ಜಿ ಅಂಚ ಉಂಡು ಕೂಲಿ ಮಡಿಯ ಹೊಡುತ್ತೆ ಗೈಸ್. ಗೈಸ್ ಎಂಚ ಕೂಲಿಂದೆ ಅಡಿ ಅಡಿ ಅಂದೆ ಕೂಲಿ ಕ್ಲೀನ್ ಹಾಕ್ಬಿಡು ಬೊಕ ಬೇನೆ ಕೂಲಿ ಪುಡಿಟ್ನ ಕೂಲಿ ಬೇನೆ ಇಪ್ಪುಂಡ ಎಂಚ ಪೇಸ್ಟ್ ರೆಡಿ ಅನ್ಪುಲ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಹೆಲ್ತ್ಗಲ್ಲ నాకు ದಾಲ ವೆರೈಟಿ ದಾಲ ಪಾಡ್ಜೆಟ್ಟ ಗೈಸ್ ದುಂಪು ಇಂಟ ಪೇಸ್ಟ್ ರೆಡಿ ಅಂತ ಇಂಟ ದುಂಪುರ ಪೇಟೆ ಪೋಪೆಡ್ಜೆರು ಪೇಟೆ ಕೊನ ಪೋಪೆಡೇರು ಕೊನ ಪೆಡ್ಜೆರು ಇಂಚ ರೆಡಿ ಮಾಡ್ತಾರೆ ಬುಡ ಕೂಲಿ ದೆಕ್ಕೊಂತಾರೆ ಕೂಲಿ ಬೇನೆ ಅಪಗಿಟ್ಟಿಜ್ಜಿ ಕೂಲಿಲ ಮಾಡಿ ಇಟ್ಟಿದ್ದು ಕೂಲಿಲ ಬೇಗ ಕೂಲಿ ತಿನ್ ಪೋಪೆಡ್ಜಿ ತುಲೆ ಪೇಟೆದ ಗುಲಾಬಿ ಗಿಡ ಕೊನ ನರ್ದಿತ್ತೆ ಒಂಜಿ ಪೂ ಆತನ ಮಸ್ತ್ ಪೂ ಹಣ್ಣು ಇಟ್ಟು ಅಂಡ ಅಲ್ಲಿ ಪೇಟೆದ ನರ್ಸೈಡ್ ಮಲ್ಲ ಮಲ್ಲ ಮೂತ ಮುಕ್ಕಿಪ್ಪುಂಡು ಎಲ್ಲಡು ಗೊಬ್ಬರ ಪಂಡ ಮಾತ್ರ ಜನಿತದೇ ಮಲ್ಲ ಪೂತುಲಿ ಎತ್ತು ಶೋಕುಂಡು ಬಂಡದು ಸುಮಾರು ಪೂವಂಡು ಗಿಡ ಮಾತ್ರ ಕಿನ್ಯತುಲಿ ಇತ್ತು ಮಲ್ಲ ಉಂಡು ಗಿಡ ಕೆತ್ತಿದ ಗೋಡು ಮತ್ತು ಪಾಡು ನೆಕ್ ಗಿಡತ್ತ ಮುದಿಯಲ್ಗು ಬಕ್ಕ ನೀರುಳ್ಳಿ ಸಿಪ್ಪೆ ಬೆಳ್ಳುಳ್ಳಿ ಸಿಪ್ಪೆ ಬರ ಪಾಡು ಅಪ್ಪುಂಡು ಕೊಂಚಿ ಪೊಡಿ ಗೊಬ್ಬರ ಇತ್ತನ ಲಾಯ್ಕ ಅಪ್ಪುಂಡು ಕಿದೆ ಗೊಬ್ಬರ ತುಲಿ ಎತ್ತು ಶೋಕುಂಡು ಬಂಡದು